एक्सपोज कर ले ಗೊತ್ತಾರ ಬರಿ ರೇ ಹಾಯ್ ಜನರೇ ಟ್ರಿಪ್ ಕ್ಯಾನ್ಸಲ್ ಆಯ್ತು. ಎಂಗ್ಳು ಬೊರ್ಚಿಂದು ಬುಡ್ ನಿಕ್ಲೋನಿ ಚಿನ್ನ ಏಪನೆ ದಕ್ಕದು ಅಂಚಿ ಮಾತ್ರ ನಮಸ್ಕಾರ. ಯಾನ್ ಅಶ್ವಿತಾ ಶೆಟ್ಟಿ, ರಂಗಪೂಜೆ ಅಜ್ಜಿಬೆಟ್ಟು ವಿಷ್ಣುಮೂರ್ತಿ ದೇವಸ್ಥಾನಡು. ಸೊ ಇದೊಂದು ಪೇರ್ ಮೈಪಾರೆ ನಾಗಾಗ ಅಡೆ ಪಿತಾಡ್ನಿ ಅವಾಗ ಮಧ್ಯಾಹ್ನ ಪೂಜೆ ಉಂಡು, ಬಯ್ಯಾಗ ಪೂಜೆ ಉಂಡು. ಬಾಲೆ ಉಳ್ಳಲೆ ಬೊಬ್ಬೆದಿಯ ಮೆಲ್ಲ ತಪ್ಪಾದ ಬತ್ತನ್ నీకు మా దూరనే అయిని గుర్తా एक्सपोज कर ले ಮುರಂದ್ ಎಟ್ಲ ತೆಲ್ಪುನ ನೀವು ನೆತ್ತು ಇನ್ನೊಂದು ತರಬೇನೆ ಕಮ್ಮಿ ಅಂಡೆ ರೊಟ್ಟಿ ನೋಡಿ ಜನರೇ ಇದಕ್ಕೂ ಎಷ್ಟಿರ್ಬಹುದು ಜನರೇ, ಕಮೆಂಟ್ ಮಾಡಿ ಜನರೇ. ಏನ ನಮ್ದು ಒಂದು ಚಾನ್ ಊಟ್ರಾಸಿ ಆ ಮೂರ ಪುರಾತನ ಕಾಲದ ರಾಜೇರ್ನಪುರ ದುಂಬು ಎಂಕ್ ಎಲ್ಲಿ ಪುನ ಗೊಬ್ಬೊಂದಿತ್ತನ ಸ್ವಲ್ಪ ವಿಡಿಯೋ ಅಂದನ ಆತ ಅಲ್ಪ ವಿಡಿಯೋ ಅಂದ ಮರ ಕಡೆ ಆಶ್ ಹಾಕುದು ದುಂಬುದ ಕಾಲಡು ಓದುನು ಬರೆಪುನು ಗೊಬ್ಬುನು ಪೆರ್ಮಾರಿ ಅಂಜಿ ತಿಕ್ಕುನ ಅಷ್ಟಿದಾಗೆ ಅಂದು ಮರ ಒಂಜಿ ಮರಪುನು ಇಜ್ಜಿ ಅಂದ ಒಂದು ತಿಕ್ಕುದು ಗೊತ್ತಾರ ಬರಿ ಮದುವೆದಿಲ್ಲ ಅಲ್ಲ ತುಲೆ ತುಲೆ ಸತ್ಯ ಹಾಯ್ ಗೈಸ್ ಮೊಬೈಲ್ ತೋರಿಸ್ಬೋದ ಸತ್ಯ ತೋರಿಸ್ಬೋದ ಅರಿಗೆ ಧೈರ್ಯ ಇಚ್ಚಿಯ ಈ ಕಡೆ ನನ್ನ ಮಂಗೆ ಅಂತ ಮಿತ್ತು ನೀವೊಂದು ಫಸ್ಟ್ ಬರೋಣ ಸನ್ಯಾಸಿಕಾಯಿ ತುಲೆ ಸನ್ಯಾಸಿಕಾಯಿ ಜುಮಕ್ ಗಾಯ್ಸ್ ಮುಲ್ ಬರ್ಸ ಬರ್ರ ನಂಚು ದಾಲ ತೋಜಿ ನಂಚು ಜುಮಕ್ ಅಡೆ ಟ್ಯಾಪ್ ಹಾಕ ಸನ್ಯಾಸಿಕಾಯಿ ಬಂದಲ್ಲ అయినా కొంచెం రడ్డి జిదుం బొద్దు చోదలి అందాడి పోపిన్ హాయ్ గైస్ పల్లె హాయ్ గైస్ హాయ్ అప్ప హాయ్ గైస్ గైస్ అవ ఆర పట్రని గురించి చాపరి రకిలి మాత చాప హాయ్ గైస్ పల్లె హాయ్ గైస్ చాపరియారా చాపరియా పరియారా హాయ్ ಜನರೇ
ಹೇಗಿದ್ದೀರಾ ಜನ? ಹೇಗಿದ್ದೀರಾ ಹಾಗಿದ್ದೀರಾ ಅವು ತುಂಡು ಲಾಂಬು ಅವು ಎಂಕಲ आज मेरे अभ्यास उंडु कैमरा बातु टिक टॉक तिल्ले तिल्ले एप्पल गे नीला क्या होता है फेमस अपन जे दी ठीक है हां सब्सक्राइब ಮಾಡ್ಕೊಳ್ಳಿ ಈ ಒಂದು ಜಾಕ್ಲೆಟ್ ದಾಲ ಪಂಟಿದ ಹಾಯ್ ಕೈ ಎಂಬುದ ಗೇಮ್ ದ ಜಾಗ ಪೆಟ್ಟ ಒಂದು ಪೆಟ್ಟ ಗಾಯ್ಸ್ ಉಂತ್ಯ ಅವ ಅಲ್ಲ ಗಾಯ್ಸ್ ತುಲೆ ಗಾಯ್ಸ್ ಲಾಂಗ್ ಕರು ಲಾಂಗುದು ಕೆರ್ರೆ ನಿಕ್ಕಿ ವಯಸ್ಸು ಒಂಚೂರು ಮಲ್ಲ ಕೊಡ್ದೆ ಪತ್ತಿಯ ಜನರೇ ಹಾಯ್ ಜನರೇ ಹಾಯ್ ಜನರೇ ಟ್ರಿಪ್ ಕ್ಯಾನ್ಸಲ್ ಆಯ್ತು ಜನರೇ ನಮ್ದು ಟ್ರಿಪ್ ಹಲೋ ಹಾಯ್ ಸುರಕ್ಷಾ ಚೆನ್ನ ಪೋಪನೆ ಇಂಕುಲು ಏನ ನಂಜಿ ಪಾಡೊಚ್ಚು ಪ್ಲೀಸ್ ಈ ಪಂಡು ದಿವೇ ಬ್ಲರ್ ನಂದಪ್ಪ ಈ ಮುರಂದ ಎಟ್ಲ ಬಂತಲ್ಲ ಆಲ್ನ ವಿಡಿಯೋ ಬೈದ್ಲೆ ಜನರೇ ಬರ್ಸುತ್ತಾ ಬರಡು ಹಲೋ ಹಲೋ ಕಾಲ್ ಅಂತಿದೆ ಅಯ್ಯಪ್ಪ ಈ ಹೋತೀಜ ಮಧ್ಯಾಹ್ನ ಪೂಜೆ ಅದು ಒಣಸಾದ ಬೊಕ್ಕ ಇಲ್ಲಡೆ ಬತ್ತದ ಅಂಚುತ್ತೆ ಅಕ್ಕ ಒಂಚೂರು ಬೇಲೆ ಪೋಯಲಲ್ಪ ಯಾಲ್ನ ಚಿರಕ್ಷಲ ಜಿತ್ತನು ಚಿರಕ್ಷ ಅಂಚೈತೆ ಪಿದಾರ್ಥ ಕೂಡ ಪೋಪುನ್ ಪೂಜೆ ಉಂಡು ರಂಗ ಪೂಜೆ ಉಂಡು 2 ಗಂಟೆ ಮಲ್ಲ ಪೂಜೆ ಉಂಡು ಅಂಚ ಪಿದಾರ್ಥ ಪೋಪುನ್ ನನ್ನ ಸೀರೆ ಪಾಡ್ರೆ
అంచే తిరిగింది హాయ్ పల్లి ఇద్దాయితే హాయ్ వల్లే అయ్యో నిన్న పీరిగాడికి ఎత్తే తెప్పియా ಪಾತಿರ್ಲಿ ಅಂತೆ ಇಜ್ಜಿನ ಬಿಟ್ಟು ಬರತ್ತ ಪಾತಿರ್ಲಿ ಫೇಮಸ್ ಅಪ್ಪರ್ ಏರು ವಯಸ್ಸು ಅಕ್ಕ ಗಾಯ ಇನ್ಯಾ share like subscribe here now here will the night both guess are needed ಕೋಡೆ ಎಲ್ಲ ವ್ಲಾಗ್ ಮಾಡ್ಕೊಡೋದು ನಾನು ಅಂತೀರಿ ಅಂದು ಅನ್ನ ವ್ಲಾಗ್ ಹೇರು ಆಯ್ತು ಸಿಕ್ಕಲ್ಲ ಪುಗಿಲ್ ఎంగిల్ బొచ్చింది గుడ్ నీకు లోని చిన్న ఏ పని దక్కుదు అని ಮಾಡುವ ಅದನ್ನು ఇప్పుడు ಇಂಚಿನ ಪ್ರತಿ ಬೇಕಲ್ಲ ಇದು ಉಪ್ಪಾಡುವರು ಇಲ್ಲಡೆ ಉಂಟ ಉಪ್ಪಾಡು ದಾದೆಯವು ಹೌದಾ ಕುಚ್ಚಿನ ಕುಚ್ಚಿಂದು రాత్రి పోడిందా నీకు ఇప్పుడు పోడిందా ಪಾಯಸ ತಿನ್ನೋದಿಲ್ಲ ಇರ್ತದೆ ನನ್ನ ಎಲ್ಲ ಫೇಮಸ್ ಅವ ಯಾರು ನನ್ನ ಎಲ್ಲ ఒక పని పెడుతులే అవు ఆండు ఉప్పాడు పండేను వాళ్ళ పండలు ಅರೆ ಕೊಂಚ ಮೂಜಿ ನಾ ಜಿಲೇಬಿ ಬರ್ದೆ ಹೊಡಿತಲ್ಲ ಫೋಟೋ ಸರಿ ತಿಂದೇರು ಗೈಸ್ ಯಾನ್ ಅಲ್ಲೊಂದು ಟಿಕ್ಟಾಕ್ ಪಾರ್ಟ್ನರ್ ಮೋನೆಲ್ಲ ತೋಜ್ಜಿ ಫ್ಲಾಶ್ ಪೂರ ಪೂರ್ಣ ಮಾರೆ ಎಂಕ್ಲು ಮನಸ್ಸದು ಪಿದಾಡ್ನಿ ಇಲ್ಲಡೆ ನಾನು ಆ ವಿಡಿಯೋ ಎಂಡ್ ಮನ್ಪುನು ಬಾಯ್ ಜನರೇ ಪೂರೇನ ಕಟ್ಟ ದಾಲೆ ಜನ ಕೈದು ಮಾತ್ರ ಚೀಲ ಕೊಡ್ದು ಸ್ವಾರ್ಥಿಲು ಜನರೇ ನೋಡಿ ಜನರೇ ಮಾವಿನಕಾಯಿ ಅಂತ ಮಾವಿನಕಾಯಿ ಜನರೇ ಕಾಣಿಸ್ತಾ ಇಲ್ಲ ಕಾಣ್ತಿಲ್ಲ ನಿಂಗೆ ಹತ್ತು ಮೊಲೆಗೆ ವೀಡಿಯೋ ಹೊಡಿಯಾ ಅದ್ರಲ್ಲಿ ನಾವು ಇಲ್ಲಿ ಬಂದು ಎಕ್ತಿದ್ವಿ ಬಾಯ್ ಮಕ್ಕಳ ಕಲ್ಲಿ ಜನರೇ ನೋಡಿ ಜನರೇ హలో గైస్ కలవేరు లంచిపోవాలి కలవేరు గైస్ ఈ దర్పు జరని ముగ్గు మాట దాటుకున్నావు నిన్న వ్యూవర్స్ నక్లే పూరా ಅಲ್ಲೇನು ಪಾತ ಅಂತ ಪದಗಳು ಐಶ್ವರ್ಯ ಪನ್ನಲೆ ಕನ್ನಡ ಕಾರ ಪೋಡ್ಲ ಎಂಕ್ಲೇನು
ಬಾಯ್ ಗಾಯ್ಸ್, ಬಾಯ್ ಗಾಯ್ಸ್ ಜನರೇ, ಬಾಯ್. ಅಲ್ಲ ನಿಖಿಲ ಓಲ್ಡ್ ಟಿಕ್ಟಾಕ್ ಇದ್ದಾರೆ ನಿಪ್ಪುಲ ನೋಡಿ ಜನರೇ, ನಮ್ಮದು ಓಲ್ಡ್ ಟಿಕ್ಟಾಕ್ ಪಾರ್ಟ್ನರ್. ಅರೆ ಬಲ್ಲಗೆ ಹಾಯ್ ಬಲ್ಲಗೆ ಇನ್ನು ದುಮ್ಮದ ಟಿಕ್ಟಾಕ್ ದ ವಿಡಿಯೋ ಫ್ಲಾಶ್ చేర్చున్నావులే ಎಂಕಲು ಮಲ್ಯಾಗ ತಪ್ಪದು ಕುಂದು ನಮ್ಮ ಆಲ ಸಂತ ಸಮಯ ಬಿಟ್ಟು ನಮ್ಮ ಜೆಟ್ ಜಲ್ಲ ಬಕ್ಕದು ಇಲ್ಲಿ ಆಂಗ್ಲೇ ಕನೆಪಲ್ ಅದೇ ಬುಚ್ಚ ಕ್ಯಾರೇಜ್ ಅವೇ ಕಾರದ ಐಶ್ವರ್ಯಕ ನಮ್ಮ ದೆಂಗದ ಕುಲು ಕುಲು ಗೋಪುರನ್ನೇ ಫೋಟೋ ಮಾಡ ವಿಡಿಯೋ ಎಂಡ್ ಮಂತೊಂದುಲ್ಲ ಜನರೇ, ಅಂದು ಜನರೇ, ನಮ್ಮ ಮುಗಿನ ಜನರೇ, ಬಾಯ್ ಜನರೇ, ಬಾಯ್.